बोला बोला ओके गंगो तो लगा गंगो American candy sound bro cheppodu sound hello friends Chinese dance Where are you going? Outside. Outside? Yes. Okay. I don't know. You don't. I don't know. What you don't know? Huh? Outside going. You're I going. don't know. You don't know. Mm. Okay. Where is your driver? Right there. There. Where is he going? Outside. Outside. Yeah. Okay. Show me your lipstick. Lipstick. Okay. నీకు ఇష్టమా లిప్స్టిక్ Yes. అంతా I like it. యూ లైక్ ఇట్ Yeah. ఓకే So I am happy, Mayoya. ఏర్ మెల్లరేర్ My kiss castle, Mayoya. కిడ్స్ క్యాస్టిల్ మెల్లరనా Tummy. టమ్మీతో వచ్చిండా ఓకే అవు ఫ్యాషన్ అవు ఫ్యాషన్ ఓకే వెయిట్ పోయి ఇంతో పత్తొచ్చి పత్తన్నోరాళ్ళు ಇನಿ ಏನೊಂಜಿ ಶಾಪಿಂಗ್ ಮಾಲ್ ಬರ್ತದೆ ಅವು ಇಂಚೊಂಡು ದನ ಸಂಗತಿ ಪೂರ ತೂಕದಮ್ಮ ಪೂರ ಎನ್ನೊಟ್ಟಿಗೆ ಬಂಗುಳ ಮಮ್ಮಿಲ ಉಳ್ಳೇರು ಸೊ 3 ಜನ ಬರ್ತಾರೆ ಅಂಕಲ ಒಂದೇನು ಎದುರು ಭಾಗ ಫುಲ್ ಈ ರೀತಿ ಉಂಡುತ್ತಲೆ ಎಂಚ ಮುಲ್ಪ ಮಿತ್ತದೊಂದು ಫೋಟೋ ತೆಪ್ಪುದಿಲ್ಲ ಬಂಗುಲ ಐತೆ ಬಂಗುತ್ತ ತೆತ್ತುಲ ಪೂರ ಫುಲ್ ಅವರ ಪಾಯರುಂಡು ಎಂಚಿನ ಪೂರ ಉಂಡು ಪಣ അതിന് 10 നേർപ്പിറാക്കി ಓಕೆನಾ ಇಲ್ಲೇ ಒಂಜಿ ಮಲ್ಲ ಬೆದ್ರದ ಪುಂಡೆಲ್ಲ ಉಂಡು ಪಂಡ ಒಂಜಿ ಶಾಪಿಂಗ್ ಮಾಲ್ದ ನಟ್ಟು ಒಂಜಿ ಬೆದ್ರದ ಪುಂಡೆಲು ದಿಡ್ತೇರು ಒಂಜಿ ಮಲ್ಲೆಡೆ ಓಕೆನಾ ಕುಕ್ಕದ ಮರಕ್ಕಲು ಪೂರ ಉಂಡು ಇಟ್ಟು
ಬಲ ಬಲ ಓಕೆ ಸೂಪರಾ ಬಲ ಬಲ ಹಂಗೆ ಬಂದು ಅವತ್ತು ನೆಟ್ಟು പോയി വീൽസ് ഓൺ ദ ബസ് എടുക്കും വീൽസ് ഓൺ ദ ബസ് പോകുന്നില്ല ഞാൻ ബല ऊपर हाँ ओके ऊपर सीट है यान ಬರ್ಪುಜಿ पर पर्सन 150 है 1 पर्सन टोटल बच्चे के साथ एक साथ यान लिंक ಬರ್ಪುಜಿ ಲಿಂಕ್ ತರ ಅವನು ನಿಗ್ಲು ಬಾಪರ ಈ ಜಾನ್ ಬರ್ಪುಜಿ ಇಂದ ಈ ಕ್ಯಾಮೆರಾ ಬಗ್ಗೆ ನಿಗ್ಲುಂತಿಲ್ಲ ಕ್ಯಾಮೆರಾ ಬತ್ತಲ್ಲ ಐತೆ ಬಂಗು ತೊಲಗೆ ಬಂಗು ತೊಲಗೆ ಬಂಗು ಬಸ್ ವೀಲ್ಸ್ ಒಂದು ಬಸ್ ಪ್ರಯತ್ನ ಮಾಡ್ತಿದ್ದಿಲ್ಲ ಎಲ್ಲ ಮಾಡಲ್ಲ ತುಲ ಬಾಬಾ ಬಂದು ತುಲ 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 ಪಕ್ಕಕ್ಕೆ ಕೂಡಿದ್ದಾನೆ ನನಗೆ ಸ್ಟಾಪ್ ಆಯ್ತಲ್ಲ ನಿಗ್ಲುಂತಿಲ್ಲ ಅನ್ಕೋದ ಅಲ್ಪನೇ ಇಲ್ಲದೆ ಒಂದು ಎಂಟ್ರೆನ್ಸ್ ತುಲ ಅದು ಇಂಕ್ಲಾಗ ಹೋಗುന്നിಲ್ಲ ಈ ಒಂದು ಎತ್ತಲೆಗೆ ಹೋದ್ರೆ ಬಂಗು ಒಂದು ಸೆಲ್ಫಿ ಇರೋದು ಎತ್ತಂದಿಲ್ಲ ಫೋಟೋ ತೆಪ್ಪನಾಗಲೇ ಹಾಂ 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 ಫೈನಲ್ ಆದ ಇಂಕ್ಲ ಒಂದು ಶಾಪಿಂಗ್ ಮಾಲ್ ಬರೋ ಸುತ್ತದ ಮತ್ತು ಡಾಮಿನೋಸ್ ಪಿಜ್ಜಾಗೆ ಬರ್ತದ ಮೊದಲು ಪಿಜ್ಜಾ ಆರ್ಡ್ರ್ ಮಾಡ್ತದೆ ಅಂಕಡ ಮತ್ತು ಒಂದಿಲ್ಲ ಅದು ಬಂಗು ಏಪ ಬರ್ತದೆ ಪಿಜ್ಜಾ ಮೂಕಾಯಿ ಮಾಡ್ತಿ ದಾಲ ಪನೀರ್ ಉಂಟು ಬಂಗು ದಾಲಜ್ಜ ಭಯಂಕರ ಅರ್ಜೆಂಟ್ ಉಳ್ಳ ಆಳು ಪಿಜ್ಜಾ ತಿನ್ನೀರ ಅದು ಹಂಗು ಎಂದೊಂದು ಆರ್ಡ್ರ್ ಅಂತಾನೆ ಪಿಜ್ಜಾ ಆರ್ಡ್ರ್ ಆಗ್ತಾನೆ ತಿಂತೀನಿ ಉರಿತುರ್ತೀನಿ ಎಷ್ಟು ಗಂಜಿ ಬಂಗೋ ಹೆಂಚುಂಡು ಟೇಸ್ಟ್ ಅಲ್ಲ ನಮ್ಮಿಂದ ಮೊಬೈಲ್ ಒಂಜಿ
ಬ್ರೋಕನ್ ಆಯ್ತು ಸಂಚಾಲೆಗೆ ಒಂದು ಟೆನ್ಷನ್ ಒಂಜಿ ತೊಲೆ ಫ್ರೆಂಡ್ಸ್ ಫೈನಲ್ ಆದ ಎಂಕಲ್ ಒಂಜಿ ಇಂಟ ಒಂಜಿ ಬ್ಲಾಗ್ ಎಂಡ ಮಲ್ತದಲ್ಲ ಸೊ ಜಸ್ಟ್ ಒಂಜಿ ಔಟ್ಸೈಡ್ ಹೋದತ್ತ ಎಂಕಲ ಮೊದಲೇ ಅಕಡೆ ಸ್ಟಾರಿಂಗಿನ ಕವರ್ ಪೂರ ನೀಟಾದ ಮಾಡ್ತೈತೆ ಡ್ರೈವ್ ಒಂದು ಪೂರ ಸಿಕ್ಕಾಪಟ್ಟೆ ಸ್ಮೂತ್ ಆಗುಂಡು ಅಂಡ ಗ್ರಿಪ್ ತಿಕ್ಕೊಂದುಂಡು ದಿಕ್ಕು ಕೊಂಚ ಓಕೆನಾ ಸೊ ಈ ವಿಡಿಯೋ ಇಷ್ಟ ಆಗುತ್ತೆ ಎಂಗ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಎಂಗ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಗ್ಲ ಮತ್ತೊಂದು ಬಾಯ್ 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 ಬಾಯ್